ಸಿನಿಕುಡ್ಲ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಯಾನು ಪವಿತ್ರ ಪೂಜಾರಿ. ಒಂದು ನಮ್ಮ ರಡ್ನೇ ಎಪಿಸೋಡು ಅಶ್ವಿನಿ ಕೋಟ್ಯ ನಮ್ಮೊಟ್ಟು ಬಿತ್ತರು ಆರೊಂಜಿ ಸಿನಿ ಜರ್ನಿದ ಬಗ್ಗೆ ಮಸ್ತ್ ಪಾತ್ರನ ಪಂಡೇರು ಆರೊಂಜಿ ಬಂಗ ಎತ್ತು ಬೈದೇರು ಆ ಸಿನಿಮಾಗ್ ನಮ್ಮ ಕುಡ್ಲ ಸಿನಿಮಾಗೆ ಎತ್ತು ಬಂಗ ಬೈದೇರು ಇತ್ತೆ ಆರೊಂಜಿ ಗ್ರೋ ಅಪ್ ಎಂಚಾತನು ತಂಬಿಲ ಫಿಲ್ಮ್ಗೆ ಡೈರೆಕ್ಟ್ ಮಂತಂದುಳ್ಳರು ನಲ್ಲಾತ ಪಾತ್ರಗನೆತ್ತ ಬಗ್ಗೆ ಅಶ್ವಿನಿ ಪಾತನಂತ ನಮ್ಮ ಕುಡ್ಲ ಸಿನಿಮಾದ ಬಗ್ಗೆ ಬತ್ತ ಇದಕ್ಕೆ ಇರೊಂದು ಬ್ರೇಕ್ ಆಂಡ ಇತ್ತೆ ತಂಬಿಲ ಸಿನಿಮಾಗೆ ಬರಂದುಳ್ಳರು ಅವಂಜಿ ನಮ್ಮ ಕುಡ್ಲ ಸಿನಿಮಾ ಇರಕ್ಕೆ ಏತ್ ಎಫೆಕ್ಟ್ ಮಲ್ತುಂಡು ಇನ್ನ ಲೈಫ್ ಮಸ್ತ್ ಎಫೆಕ್ಟ್ ಮಲ್ತುಂಡು ಮಸ್ತ್ ಎಫೆಕ್ಟ್ ಪಂಡ ಏನೊಂಜಿ 3 years ವಿದೌಟ್ ವರ್ಕ್ಲೆಸ್ ಪಂಡ ಓಲ ಆ ಒಂಜಿ ಐತೆ ಇಫೆಕ್ಟ್ ಏನ್ ಸಿಗ್ತನ್ ಪನ್ನಾಗ ಎಂಕ್ ಟೈಮ್ ಮಸ್ತ್ ದೆತ್ತುಂಡು ನಾನು ಲಕ್ಕರೆಗೋಸ್ಕರ ಮಸ್ತ್ ಟೈಮ್ ದೆತ್ತುಂಡು ಒಂಚೂರು ಫೈನಾನ್ಷಿಯಲ್ ಬೇತೆ ಪ್ರಾಬ್ಲಮ್ ಬಟ್ ಮೆಂಟಲಿ ಸ್ಟ್ರೆಸ್ಡ್ ಇತ್ತೇನೆ ಒಂಚೂರು ಡಿಪ್ರೆಷನ್ಲ ಪೋದಿತ್ತೆ ಒಂಜಿ 5 to 6 months ಡಿಪ್ರೆಷನ್ ಫೈಟ್ ಮಂತೇನೆ ಆಯ್ತಾ ನಡು ಟೆಂಕ್ ಸೂರ್ಯೋದಯ ಸರ್ ದೈ ಬೈದಿದ್ದಿ ಫಿಲ್ಮ್ ಆಫರ್ ಕೊರಿಯರ್ ಸೊ ಐಡ್ದು ಬೊಕ್ಕ ಚೂರು ಓಕೆ ಬಂದಾಗ ಸತ್ಯನ್ ಸರ್ ತಮಿಳ ಫಿಲ್ಮಿಗೂ ಆಫರ್ ಕೊರಿಯರ್ ಸೊ ಆ್ಯಕ್ಟ್ರೆಸ್ಲ ಓಕೆ ಡೈರೆಕ್ಷನ್ಲ ಓಕೆ ಇಟ್ಸ್ ಆಪ್ಷನ್ ನಿನ್ನ ಈ ಪನ್ ದಾದ ಬೋರ್ಡು ಸೊ ಯಾನ್ ಏರಿಗ್ಲ ಕೊರ್ಪುಜಿ ಬಟ್ ಏನ ಜಾತಿ ಅಪ್ಪ ಮಗಲ್ ಪನ್ ದಾದ ಮನ್ಪೋ ಪನ್ ಪನ್ನೀರ್ ಸೊ ಟೈಮ್ ದೊತ್ತೊಂಡೆ ಎನ್ನರೆ ಪರ್ನ್ಯಾನ್ ಏನ್ ಡೈರೆಕ್ಷನ್ ಮನ್ಪೋ ಒಲ ಒಂಜಿ ಕೊಡು ಡೈರೆಕ್ಷನ್ ಬೊರ್ಚಿ ಪನ್ಪನ ಒಂಜಿ ಪಾತ್ರ ಏರ್ನ ಬಾಯಡ್ ಬತ್ತಿತ್ತನಿಗೆ ಬೈದಂಡ್ರಿ ಪಂಡ ಆ ಪೇಯ್ನ್ ಉಂಡತ್ತೆ ನಮ್ಮ ಕುಡ್ಲಾಗ ಏನ್ 3 years ವರ್ಕ್ ಮಂದೆ ಸೊ ಇಟ್ ಟುಕ್ ಟೈಮ್ ಪಂಡ ಎಂಕ್ ಗೊತ್ತಿಜಂಡು ಒಂಜಿ ಪಂಡ ಈತ್ ನೆಗೆಟಿವಿಟಿಡ್ ಎಂಕ್ ಎಫೆಕ್ಟ್ ಆಪುಂಡು ಬಂದು ಸೊ ನಮ್ಮ ಕೂಡ್ಲ ಬತ್ತಿ ಬೊಕ್ಕ ಮಸ್ತ್ ಚೇಂಜಸ್ ಪಂಡ ಅವೇನು ಎಕ್ಸೆಪ್ಟ್ ಮನ್ಪರ ಎಂಕ್ ಮಸ್ತ್ ಇಯರ್ಸ್ ಇದೆ ತೊಗೊಂಡೇನು ಸೊ ಓಲ ಬುಡ್ಚಿ ನಾತಿಗೆ ಏನು ವರ್ಕ್ ಮಂತದ್ದು ಓಲ ಅಂಡಲ್ಲ ಉಪ್ಪೆ ಅಂಚೈತೇನು ಅಕ್ಕ ಪಿರ ಮಾತೆಲ್ಲ ಪಂಡ ಸ್ಟಾರ್ಟ್ ಮಾಡ್ತಾರೆ ಇಜ್ಜಿ ಮೇಡಮ್ ನಮ್ಮ ಕೂಡ್ಲ ಎಡ್ಡೆ ಉಂಟು ರಿಲೀಸ್ ಮಾಡ್ತೀವಿ ಪಿರ ಇಂಗು ತೂಪ ಪೂರೆಲ್ಲ ಕನ್ಫರ್ಮ್ ಇಟ್ಸ್ ಪಂಡ ಇಂಗ್ ಮೆಸೇಜಸ್ ಬರಲ್ಲ ಸ್ಟಾರ್ಟ್ ಆನ್ ರಿಲೀಸ್ ಮನ್ಪ್ಲೇನ್ ಸೊ ಅಟೆಂಪ್ಟ್ ಮನ್ಪರೆ ಏನು ಪೋಯಿಜಿ ಬಟ್ ಇನಿಕ್ಲ ಇತ್ತೆಗ್ಲ ಎನ್ನ ಒಟ್ಟಿಗೆ ಇತ್ತಿನಕ್ಲ ಎಂಡ ಮನ್ಪೆ ಪ್ಲೀಸ್ ಅಶೋಕ ಹೊರ ಅಟೆಂಪ್ ಮನ್ಪುಗ ಪಿರ ರಿಲೀಸ್ ಮನ್ಪುಗ ಮಂಡ ಇಜ್ಜಿ ಇತ್ತೆ ಟೈಮ್ ಬೊಡ್ಚಿ ತುಕ ಎಂಡ್ ಆ ಫಿಲ್ಮ್ ನಾನು ಇರೆಗ್ಲ ಸೆಲ್ಲ ಮಂತಿಜಿ ಐ ವಾಸ್ ವೇಟಿಂಗ್ ಲೈಕ್ ತುಕ ಆ ಟೈಮ್ ಉಲ್ಲ ತಿಕ್ಕಂಡ ಪಿರ ರಿಲೀಸ್ ಮನ್ಪ ಟೈಮ್ ತಿಕ್ಕ ನಮ್ ಶೋರ್ ಐ ರಿಲೀಸ್ ಇಟ್ ಬ್ಯಾಕ್ ಅಕಲ ಸಪೋರ್ಟ್ ಇಡ್ದಾತ್ರ ಇರ್ ನಾನ ನೆಕ್ಸ್ಟ್ ಡೈರೆಕ್ಷನ್ ಜತ್ತೊಂದುಲ್ಲ ಅಶ್ವಿನಿ ಐ ಹ್ಯಾವ್ ಒನ್ ಡೌಟ್ ಅಶ್ವಿನಿ ಕೋಟ್ಯಾನ್ ಇಪ್ಪರು ಅಶ್ವಿನಿ ನಾಯಕ ಆಪುಣು ಛಾಯಾ ಹರ್ಷ ಆಪುಣು ಅಗೇನ್ ಅಶ್ವಿನಿ ಕೋಟ್ಯಾನ್ ದಾಯಿ ಇತ್ತು ಸತ್ತಿ ನೇಮ್ ಚೇಂಜ್ ಮಾಡ್ತಾರೆ ಅಶ್ವಿನಿ ಕೋಟ್ಯಾನ್ ಆಕ್ಚುಲಿ ಕಾವಳ ಬರ್ನಾಗ ಅಶ್ವಿನಿ ಕೋಟ್ಯಾನ್ ಇತ್ತು ಸೊ ಅವ್ ಆ ಕಾವಳ ಆಯ್ ಬೊಕ್ಕ ಹಿಂಗ್ ಮದ್ಮನ್ ಅಶ್ವಿನಿ ಹರೀಶ್ ನಾಯಕನ್ ಸೊ ಒಂಜಿ 5 years ಅಶ್ವಿನಿ ಹರೀಶ್ ನಾಯಕ ಆದ ಇತ್ತೆ ಸೊ ಒಂದು ರೈಟ್ ಬೊಕ್ಕ ಲೆಫ್ಟೆಡ್ ಆಕ್ಟ್ ಮಂತ್ ಒಂದು ಉಪ್ಪುನಾಗ ಆರ್ ಪಂಡೇರು ನೇಮ್ ಚೇಂಜ್ ಮಾಡ್ಬೇಕು ಆಕ್ಟ್ರೆಸ್ ದಯ ಪಂಡ ಆರ್ನ ಮೆಂಟಾಲಿಟಿಯು ಮದ್ಮೆ ಆದಿತ್ತಂಡ ಪೊನ್ನು ಲೆಗ್ ಪಂಡ ಆರು ಪನ್ಪುನು ಜಾಸ್ತಿ ಆಫರ್ಸ್ ಬರ್ಪುಜಿ ಸೊ ಇಫ್ ಈ ಚೇಂಜ್ ಮಾಡ್ಬೇಕು ಛಾಯಾ ಹರ್ಷ ಅಂದ್ ಸೊ ಬೊಕ್ಕ ತೂಕ ಸೊ ಆರ್ ಪುದರ್ ಚೇಂಜ್ ಮಾಡ್ತಾರೆ ಛಾಯಾ ಹರ್ಷ ಅಂದ್ ದೆನ್ ಅಗೇನ್ ಲೈಕ್ ಐ ವಾಸ್ ಡಿವೋರ್ಸ್ಡ್ ಐ ಆಮ್ ಡಿವೋರ್ಸ್ಡ್ ದೆನ್ ಅಗೇನ್ ಇಟ್ ಕೇಮ್ ಟು ಅಶ್ವಿನಿ ಕೋಟ್ಯಾನ್ ಆದಿತ್ತು ಎಲ್ಲರೂ ಎಸ್ನ ಜರ್ನಿ ನಲ್ಲಾತು ಮುಂದುವರಿಯೋಳು ಮತ್ತೆ ಕನ್ನಡ ಬೊಕ್ಕ ತಮಿಳು ಸಿನಿಮಾಡು ಕೆಲವೊಂದು ಆಫರ್ಸ್ ಇತ್ತು ನಂದಕ್ಕೆ ಎಂದು ಬರ್ತದೆ ಎಸ್ ಕನ್ನಡ ಸಿನಿಮಾ ಸಂಗಾತಿ ಪಂದಾಗಿ ಒಂಜಿ ಡೈರೆಕ್ಷನ್ ಐತ ಪ್ರೋಸೆಸ್ ಉಂಡು ಸೊ ಪೂರ ಬಜೆಟಿಂಗ್ ಅದು ಪೂರ ರೆಡಿ ಉಂಡು ಕಾಸ್ಟಿಂಗ್ ಪ್ಲಾನ್ ಅಂತೊಂದುಲ್ಲ ಸೊ ಅವು ಒಂಜಿ ಅಪಾರ್ಟ್ ಬೊಕ್ಕೊಂಜಿ ತಮಿಳ್ ಸಿನಿಮಾಡ ಆಕ್ಟ್ರೆಸ್ ಅದು ಆ್ಯಕ್ಚುಲಿ ಆಫರ್ ತೆಗೆದಿತ್ತೀನಿ ಅವು ಉಂಡು ಒಂಜಿ ಫಸ್ಟ್ ಶೆಡ್ಯೂಲ್ ಮುಗಿದುಂಡು ಸೆಕೆಂಡ್ ಶೆಡ್ಯೂಲ್ ಒಂಚೂರು ಟೆಕ್ನಿಕಲ್ ದಾದ ನಾಕಲ್ಲ ಪ್ರಾಬ್ಲಮ್ ಮಾಡಿದ ಹತ್ರ ವೇಟಿಂಗ್ ನಮ್ಮ ಕುಡ್ಲ ಸಿನಿಮಾ ತಮಿಳ್ಗೆ ರೀಮೇಕ್ ಆಪುಂಡು ಅನ್ಪಿಡ ಒಂಜಿ ಪಾತ್ರಲ್ಲ ಇತ್ತು ಅವೇ ಅವು ಪಂಡ ಯಾನ್ ಡಬ್ಬಿಂಗ್ ಏರಿಗ್ಲ ಕೊಡ್ಜಿ ಏನ್ ಬಿಕಾಸ್ ಎಂಕ್ ಈ ರಿಲೀಸ್ಲ ಎಂಕ್ ಉಂದೆತ್ತ ಈ ಕನ್ಫ್ಯೂಷನ್ ಪೂರ ಪನ್ಪಿನೆಂಚ ಪಂಡ ಅಶಿನೇಕ ರಿಲೀಸ್ ಮನ್ಪ್ಲೆ ಪಿರ ಆಪುಂಡು ಸೊ ಯಾನ್ ಡಬ್ಬಿಂಗ್ ಅಂಚಿ ಕೊರ್ಂಡ ರಿಮೇಕ್ ದ ಓಕೆ ಎಂಕ್ ಪ್ರಾಬ್ಲಮ್ ಇಜಂಡ್ ಐತೊಟ್ಟಿಗೆ ಎಂಕ್ ಸೆಲ್ ಮಲ್ಪರ ಯಾಕಲ್ ಆಪ್ಷನ್ ಬಾಡಿಯರ್ ಸೆಲ್ ಮಲ್ಪ್ಲೆ ಫಿಲ್ಮ್ ಪನ್ ಸೊ ಸೆಲ್ ಮಂತಂಡ ಎಂಕ್ ಮೂಲ ರೈಟ್ಸ್ ಇದ್ದಿ ಸೊ ಏನ್ ಪಂಡ ಒಂತೆ ಟೈಮ್ ಕೊರ್ಲಿ ಅಲ್ಲಿ ಪಂಡ ಎಂಕ್ ಒಂತೆ ಟೈಮ್ ಬೋಡು ಏನ್ ಟೈಮ್ ದೊತ್ತೊಂದು ಎನ್ನಿಕ್ಲೆ ದಾದ ಪನ್ಪೆ ಬಂದು ಎಸ್ ಆ ಸಿನಿಮಾ ದಾಯ ರಿಲೀಸ್ ಮನ್ಪರ ಬಲ್ಲಿ ಮನ್ಪರೆ ಬಲ್ಲಿಂದ ಅಲೆಜಿ ಬಟ್ ಇತ್ತೆ ಏನ್ ಪಂಡ ಎನ್ನ ಇತ್ತೆ ಏನ್ಸ ಗೊತ್ತುಂಡೆ ಒಂಜಿ ಫಿಲ್ಮ್ ಪಂಡ ಬಾಲೆ ಇತ್ತಿಲ್ಲ ಸೊ ನಮ್ಮ ಕುಡ್ಲ ಅಂಡ್ ಅವಿತ್ತೆ ಬಾಲೆ
ಪುಟದ ಹತ್ರ ತೂತೇರ್ ಓಕೆ ಇಟ್ ಈಸ್ ಅಪಾರ್ಟ್ ನಾವು. ಸೊ ಸೆಕೆಂಡ್ ಎನ್ನ ನೆಕ್ಸ್ಟ್ ತಂಬಿಲ ಒಂಜಿ ಫಿಲ್ಮ್ ಬರೋನು. ಸೊ ಅವಲ ಎನ್ನೇ ವ್ಯಾಲೆ. ಸೊ ಇತ್ತೆ ನೆಕ್ಸ್ಟ್ ಯಾನ್ ಐತೆ ಇದ್ರ ಉದೇನು ಟಗಫರ್ ಅಮ್ಡವು. ಸೊ ಹೆಂಗೆ ಅವು ಬಿಡ್ಸಿ. ಸೊ ಎನ್ನ ಟ್ಯಾಲೆಂಟ್ ಹೆಂಗೆ ತೋಜಾಯರೆಗೋಸ್ಕರ ನಮ್ಮ ಕುಡ್ಲಲ್ಲ ಡೈರೆಕ್ಷನ್ ಮಂತೀನಿ ನಾನು. ಸೊ ಪ್ರೊಡ್ಯೂಸಿಂಗ್ ಇಟ್ಸ್ ಓಕೆ, ಆಕ್ಟ್ರೆಸ್ ಅದು ಓಕೆ ಹೆಂಗೆ ನಟೀತೆ ಹೆಂಗೆ ಆಕ್ಟ್ರೆಸ್ ಅದು ಹೆಂಗೆ ಓಲ ಪ್ರೂವ್ ಮಾಡ್ಬಾರಿಜ್ಜಿ. ಬಟ್ ಹೆಂಗೆ ಡೈರೆಕ್ಷನ್ ಏನೊಂದು ಎಡ್ಡೆ ಡೈರೆಕ್ಟರ್ ಬಂದು ಹೆಂಗೆ ಜನಕ್ಕೆ ಆಡಿಯನ್ಸ್ ಹಿಡ್ದು ಹೆಂಗೆ ರೆಸ್ಪಾನ್ಸ್ ಬೋರ್ದು ಅದ ಓಕೆ ನಿಕ್ ಫ್ಯೂಚರ್ ಈ ಮಂತ್ ಪೋಲಿ ಬಂದು. ಸೊ ಏನು ಐಕೋಸ್ಕರ ತಂಬಿಲ್ಲ ಪ್ರೆಸೆಂಟ್ ಮಂತೊಂದುಲ್ಲೆ. ಸೊ ತೂದು ನಿಕ್ಕಲ್ ನಾನು ಹಿಂಗೆ ಆನ್ಸರ್ ಮಂದ್ಬೋಡು ಆಯ್ತಾ ಬ್ಯಾಕೆ ಸಚಿನ್ ಸರ್ ನನ್ನೊಂಜಿ ಆಫರ್ಲ ಕೊಡ್ತೇವೆ ವಿದ್ಯಾ ಮೇಡಮ್ಲ ಸಚಿನ್ ಸರ್ಲ. ಸೊ ಮೂಜಿ ಐಜಿ ಪನ್ಪುನ ಒಂಜಿ ಫಿಲ್ಮ್ ಆಕ್ಟ್ರೆಸ್ ಅದು ಬರೋಂದುಲ್ಲೆ. ಸೊ ಒಂಜಿ ಒಂಜಿ ಗ್ಯಾಪ್ ಪಿರ ಐ ವಿಲ್ ಪ್ರೂವ್ ಮೈ ಸೆಲ್ಫ್ ಹೆಂಗೆ ಒಂಚೂರು ಟೈಮ್ ಕೊಡು. ಸರಿ ತುಳು ಇಂಡಸ್ಟ್ರಿ ಡೈರೆಕ್ಷನ್ ಜನಕ್ಕೆ ಸಪೋರ್ಟ್ ಕೊರಿಯರ್ ಅಂಚಿರಿತೆ ಕನ್ನಡದ ಇರ್ಪಂಡರ ಸಂಗಾತಿ ಪನ್ಪುನ ಮೂವಿಗೆ ಐಕ್ಲೇರಿಗೆ ಸಪೋರ್ಟ್ ಬೋಡತ್ತೆ ಎಂಚಿತ್ತಿನ ಪಲ್ಲೆ ಆ ಮೂವಿ ಒಂಜಿ ಕಂಪ್ಲೀಟ್ ಬೇತೆ ಜನರದ ಮೂವಿ ಪಂಡ ಫಿಮೇಲ್ ಓರಿಯೆಂಟೆಡ್ ಕಾನ್ಸೆಪ್ಟ್ ಒಂಚೂರು. ಸೊ ಒಂಚೂರು ಡೌಟ್ ಉಂಡು ಎಕ್ಸೆಪ್ಟ್ ಮನ್ಪೇರಿ ಇಜ್ಜರ ಬಟ್ ವಿ ಆರ್ ಟ್ರೈಯಿಂಗ್ ಫಾರ್ ದ ಪಂಡ ರಿಸ್ಕ್ ದೇ ತೊಂದರೆ ರೆಡಿ ಇಲ್ಲ. ಸೊ ಪಂಡ ವಾ ಸೈಡ್ ದಂಡ ಪಂಡ ನಮ್ಮನ ಕರಾವಳಿ ದಂಡಲ ಉಂಡಾಯ್ತು ಒಂಜಿ ಕಂಪ್ಲೀಟ್ ಪಂಡ ಇತ್ತದ ಜನರೇಷನ್ ದ ಮೂವಿ ಇತ್ತದ ಎಜುಕೇಶನ್ ಬಾಂಬೆ ಸ್ಟೈಲ್ ಲಿವಿಂಗ್ ಪೊನ್ನುಲ್ನ ಲೈಫ್ ಸ್ಟೈಲ್ ದ ಮಿತ್ತುಂಡು. ಸೊ ವೇಟಿಂಗ್ ಅವೇನು ಎಕ್ಸೆಪ್ಟ್ ಮನ್ಪೇರಿ ಇಜ್ಜ ಗೊತ್ತಿಜಿ ಬಟ್ ಇತ್ತದ ಜನರೇಷನ್ ಆಯ್ನ ಹಿಡ್ದ ಹತ್ರ ಒಂಜಿ ಇತ್ತದ ಫಿಮೇಲ್ಸ್ ರೀಚ್ ಮನ್ಪುನಂಚಿನ ಒಂಜಿ ಸ್ಟೋರಿ. ಸೊ ವೇಟಿಂಗ್ ಓಕೆ ಪಂಡ ಖಾಲಿ ತುಳುನಾಡುಗೀರ್ನ ಒಂಜಿ ಕೆರಿಯರ್ನ ಸೀಮಿತ ಮಲ್ಪಂದೆ ಅಂಚಿಲ ಎಂಕಲ್ಲ ಆ ಸ್ಟೋರಿಗೆ ಆಕ್ಚುಲಿ ಪ್ಲಾನಿಂಗ್ ಉಂಡು ಮೇರು ನಮ್ಮ ಪಾರ್ವತಿ ಮೆಂದನ್ ಪ್ಲಾನಿಂಗ್ ತುಕ ಆರ್ ಒಂಜಿ ಆಕ್ಟ್ರೆಸ್ ಬತ್ತಡ್ ಎನ್ನಲ್ಲ ಲೈಫ್ ಆಫ್ ಆಫ್ ಕೋರ್ಸ್ ಆರ್ ಶಿ ಸ್ಟ್ಯಾಂಡಿಂಗ್ ಇನ್ ಡಿಫ್ರೆಂಟ್ ಲೆವೆಲ್ ಅರೆಗ ಅರ್ನನ್ ಐಡೆಂಟಿಟಿ ಉಂಡು. ಸೊ ಐ ವಿಲ್ ಬಿ ಹ್ಯಾಪಿ and it introducing to debut to Kannada. So female oriented movie. Yes, female oriented movie man per reason panda director enando director yaane avudu pandu producer nadondu baider. So I don't know ardayig female avudu bandu nadondu batter but he what he is saying is female can understand the feelings of another female arna thinking anja. ಸೊ ಸ್ಟೋರಿಲ ಮಸ್ತ್ ಇಂಟ್ರೆಸ್ಟಿಂಗ್ ಉಂಡು. ಸೊ ಏನು ಪನಿ ಓಕೆ ಇಟ್ ಈಸ್ ಅ ರಿಸ್ಕಿ ಬಟ್ ಪಂಡ ಇತ್ತದ ಜನ ಒಂದು ಮೇ ಬಿ ಅವ್ ಫ್ಯಾಮಿಲಿ ಪಂಡ ಇತ್ತದ ಲೋಕಲ್ ಮೂಲು ಆರ್ಥೋಡಾಕ್ಸ್ ಏನುಂಡು ಫ್ಯಾಮಿಲಿ ಐಕ್ ಅಕ್ಸೆಪ್ಟೆನ್ಸ್ ತಿಕ್ಕಂದು ಬಟ್ ಶೋರ್ ಇತ್ತದ ಎಜುಕೇಟೆಡ್ ಫಿಮೇಲ್ಸ್ ದೇ ವಿಲ್ ಅಕ್ಸೆಪ್ಟ್ ಇಟ್. ಓಕೆ ಫೀಮೇಲ್ ಓರಿಯೆಂಟೆಡ್ ಮೂವಿ ಮಾಸ್ ಕ್ಲಾಸ್ ಅದನ್ನೆಲ್ಲ ಇಂಚಮಿನಿ ಉಂಡು ಐಟ್ ರೆಡ್ ರೊಮ್ಯಾನ್ಸ್ ಪೂರ ಉಂಡು ಕಂಪ್ಲೀಟ್ ಈಸ್ ಅ ಪ್ಯಾಕೇಜ್ ಬಟ್ ಇಟ್ ಈಸ್ ಪಂಡ ಒಂಜಿ ಸ್ಟೋರಿ ಎಂಜೊಂಡು ಪಂಡ ಫೀಮೇಲ್ ಇತ್ತದ ಫೀಮೇಲ್ ಇಂಚ ಡಿಸಿಷನ್ ದೆತ್ತೊಂಡದಾದ ಆಪುಂಡು ಪನ್ಪನ ಒಂಜಿ ಕ್ವಶ್ಚನ್ ಮಾರ್ಕ್ ಇತ್ತಿನಂಚಿನ ಸ್ಟೋರಿ. ಓಕೆ ಓಕೆ ಜನಕ್ಲೆ ಇಂಟ್ರೆಸ್ಟಿಂಗ್ ತಿಕ್ಕು ನಂಚ ನಾ ಮೂವಿ ಖಂಡಿತ.